ಮಾತೆರೆಗ್ಲ ಸೊಲ್ಮೆಲು ಯಾನ ನಿಕ್ಲೆನ ಮೋಕೆದ ಪ್ರಿಯಾಂಕ ಸಂತೋಷ್ ನನೊಂಜಿ ಮಿನಿ ವ್ಲಾಗ್ ದೊಟ್ಟುಗು ಯಾನ ನಿಕ್ಲೆನ ದುಂಬತ ಬೈದೆ ಯಾನು ಒಂಜಿ ತಿಂಗೊಲ್ಪಿರವು ಮಲ್ಪೆ ಬಂದರ್ಗ್ ಬೋದಿತ್ತೆ ತೂವಲಿ ಮಲ್ಪೆ ಬಂದರ್ದ ದ್ವಾರ ಏತು ಪೊರ್ಲುಂಡು ಪಂಡದು ಯಾನ್ ಮಲ್ಪೆ ಬಂದರ್ಗ್ ಬೋತೀನಿ ಬೈಯದ ಪೊರ್ತುಗು ಆತ್ ರಶೀತ್ಜಿ ನಿಕುಲೆಗ ಮಸ್ತ್ ಮೀನು ಬೋಡುಂದಾಂಡ ನಿಕುಲು ಕಾಂಡೆ ಬೇಗ ಒಂಜಿ 5 ಗಂಟೆದ ಪೊರ್ತುಗು ಮಲ್ಪೆ ಬಂದರ್ಗ್ ಪೋಲೆ ಮಲ್ಪೆ ಬಂದರಡು ಮಲ್ಲ ಮಟ್ಟದ ಒಂಜಿ ಮೀನ್ದ ಆಕ್ಷನ್ ನಡತೊಂದುಪ್ಪುಡು ಯಾನು ಬೈಯದ ಪೊರ್ತು ಪೋತೆಂದಾಂಡಲ ಅಲ್ಪ ಬೇತೆ ಬೇತೆ ನಮೂನಿದ ಮೀನು ಇತ್ತುಂಡು ಮಸ್ತ್ ಮೀನು ಇತ್ತುಂಡು ಅಂಜಲ್ ಆವಡು ಮುರುಮೀನ್ ಆವಡು ಬಂಗುಡೆ ಆವಡು ಎಟ್ಟಿ ಆವಡು ಬೂತಾಯಿ ಆವಡು ಮಸ್ತ್ ಮೀನು ಇತ್ತುಂಡು ಆಂಡ ಯಾನ್ಗೆ ತೊನ್ನಿ ಮಲ್ಲ ಮಲ್ಲ ನಂಗ್ ಯಾನ ಆ ನಂಗನು ಮಾರ್ಕೆಟ್ಡೆ ಮಲ್ಪದಕಂತೆ ಇಲ್ಲಡು ಅಮ್ಮ ಪೊರ್ಲುಡೆ ನಂಗನು ಲುಂಬುದು ಕೊರಿಯರು ಆಯ್ಡ್ ಬಕ ಎಂಕುಲು ಇಲ್ಲಡೆ ಮಲ್ದಿನ ಫಿಶ್ ಫ್ರೈ ಮಸಾಲನು ಮೀನುಗ್ ತಾಗದು ಯಾನೊಂಜಿ ಅರ್ಧ ಗಂಟೆ ಗೆತ್ತಿಯೆ ಮಸಾಲ ಒಯ್ಪೆರ್ಗ್ ಬೋಡದು ಆಯ್ಡ್ ಬಕ ಪಪ್ಪ ಏನೇ ಮಲ್ತೆರನ್ ಪನ್ನಡ ಬಾರದೆರೆ ಪಾರ್ದು ಎಂಕ್ ಆ ನಂಗನು ಫ್ರೈ ಮಲ್ತು ಕೊರಿಯರು ತೂವಲಿ ನಿಗಲು ಪಪ್ಪ ಬಾರದೆರಿಟ್ಟು ಬಾರಿ ಶೋಕುಡೆ ಫ್ರೈ ಮಲ್ತೊಂದುಲ್ಲೆರ್ ನಿಕಲ್ನ ಇಲ್ಲಡು ದಿಕ್ಕೆಲಿ ಇತ್ತಂಡ ಆಯ್ಡ್ಬಕ ನಿಕಲ್ನ ಇಲ್ಲಡು ಕರ್ಬದ ಕಾವೆಲೆತ್ತನ ಈ ಒಂಜಿ ಬಾರದೆರೆತ ಫ್ರೈನ್ ನಿಗಲು ಆ ಒಂಜಿ ದಿಕ್ಕೆಲ್ಡು ಮಲ್ಪುಲೆ ಬಾರಿ ರುಚಿ ಆಪುಂಡು ಈ ಒಂಜಿ ನಂಗ್ ಮೀನ್ದ ಫ್ರೈನ್ ರುಚಿ ತೂವೆರೆಗ್ ಬೋಡದೆ ಅನ್ನ ರಡ್ಡು ಜೋಕುಲುಲ್ಲೆರ್ ವೇದು ಬಕ ಶ್ಲೋಕ್ ಅಂಚನೆ ಅಮ್ಮಲ ಐಟೆನೆ ಇತ್ತೆರ್ ಪಪ್ಪ ಅಟಿಲ್ದ ಕೋನಿಡ್ ಏನ ಮಾತ ಕಿತಾಪತಿ ಮಲ್ತೊಂದುಲ್ಲೆರ್ ಪಂಡದ ಅಮ್ಮ ಉಸೊಂದು ತೋನಿತ್ತೆರ್ ಫೈನಲಿ ನಮ್ಮ ಬಾರದೆರತ ನಂಗ್ ಫ್ರೈ ರೆಡಿ ಆತಂಡು ಇತ್ತೆ ರುಚಿ ತೂವೆರೆಗೆ ಅನ್ನ ಜೋಕುಲುಲ್ಲೆರ್ ಆ ಮೀನ್ ಎಂಚ ಆತನ ಪನ್ಪಿನೇನು ಜೋಕುಲು ಪನ್ಪೇರ್ ಎಂಚ ಆತನ್ ಯಮ್ಮಿ ASMR ಸ್ಟೈಲ್ ಯಮ್ಮಿ ಬನ್ನಿಯಾ ಸೂಪರ್ ಫುಲ್ ರೆಸಿಪಿಗೆ ಬೋಡಾದು ಡಿಸ್ಕ್ರಿಪ್ಷನ್ ಚೆಕ್ ಮಲ್ಪ್ಲಿ ಥ್ಯಾಂಕ್ ಯು